ಗೈಸ್ ಇದು ರಾತ್ರಿ ಹೊತ್ತು ಕೊಂಚ ಮಾಲ್ ತಿರ್ಗಾಡ್ಕ ಬಂದು ಮನಸ್ಸಿಗೆ ಸಮಾಧಾನ ಆಡ ಬಂದು ಮತ್ತ ಆಮೇಲೆ ಅಲ್ಕೂಜದ ಓಯಸಿಸ್ ಮಾಲ್ ಬಂದು ಓಯಸಿಸ್ ಮಾಲ್ ಭಾರಿ ಆಫರ್ ಉಂಡಿಗೆ ಅಂದಿಜ್ಜಿ ಪಕ್ಕಡೆ ಬನ್ನಿ ಪಕ್ಕಡೆ ತಗೊಂಡಾಗ ವರ್ಕ ಇಲ್ಲೇ ಭತ್ತನದ ಖರ್ಚು ಇಲ್ಲೇ ಕುಲ್ನದ ಖರ್ಚು ಓಡೆ ಕೊಂಡ್ಲ ಖರ್ಚು ಆಗ್ಬಿಡುತ್ತೆ ಅಂಚೆ ಹೋಯ್ ಅಲ್ಲಿ ಮಾಲ್ ಭಾರಿ ಶೋಕುಂಡು ಮಾಲ್ ಜನ ಜಾಸ್ತಿ ಉಂಡು ಮಾಲ್ಲ ಮಲ್ಲ ಉಂಡು ಅಂಚನೆ ಮಸ್ತ್ ಆಫರ್ಗಳು ಉಂಡೆ ಪಕ್ಕಡೆ ಬನ್ನಿ ಇತ್ತು ನಿಜ ಬಣ್ಣಿನ ಪಕ್ಕಡೆ ಇತ್ತು ದೂನಾಗ ನಿಜ ಅಣ್ಣ ಮೇನ್ ಪ್ರಾಬ್ಲಮ್ ಬಂದ ಮೂಲ ವೀಡಿಯೋ ಪೇರ್ ಒಂಚೂರು ಕಷ್ಟ ಆಗ್ಬೋದು ಹೋಗಂಗ ಲೈಕ್ ಒಂದಂತೆ ಇಲ್ಲೆಲ್ಲ ಕ್ಲಿಪ್ಸ್ ಮಾಡೋದಪ್ಪ Guys, ಮಲ್ಲ ಚಿಕನ್ ಖಾರ ತುಂಬ ಇದೆ ಇದು ಕೊಪ್ಪ ಇಸ್ಕೊಂಡು ನೀವು ನಮ್ಮ ಕೆ ಎಫ್ ಸಿ ಇಸ್ಲಾಗನೆ ಕೊಪ್ಪ ಇಸ್ತುದರ ಕಾರ್ಟೂನ್ ಆಯ್ತಾನೆ నేను తిన్నా ಎಲ್ಲ ಫುಲ್ ಬಾರ್ ಹಾಕೊಂಡು ಎಲ್ಲ ಕ್ರಿಕೆಟ್ 6-4 ಮತ್ತು ಹಾಕುನಿ ఒక పిలుని పోయింది మోమోస్ ఎంకిస్టేజ్ అడిగిన బిట్ జ్యూస్ వన్ ఆఫ్ మై ఆల్ టైమ్ ఫేవరెట్ చిక్కు కా జ్యూస్ లెట్స్ డిగ్ ఇన్ ಭಾರಿ ಬಡ ಆತನಿಗೆ ಅಪರಾಪತಿನೊಂದಲ್ಲಿ ಹಾಂ ಮಾತಾಯ್ಬೇಕು ಒಂಜಿ ಒಂದೊಂದು ಬಿಡ್ಪುಜು ಈ ಮಾಲ್ಗೆ ಬತ್ತನಲ್ಲ ಈ ಚಾಯ್ ಒಂಜಿ ಬಿಡ್ಪುಜ ಸರವಣ ಭವನದ ಚಾಯ್ ಭಾರಿ ಒಂತೆ ಕಾಸ್ಟ್ ಇದೆ ಚಾಯ್ ಭಾರಿ ಬಗದಾದ ಎಸ್ ನಮ್ಮ ಶಾಪಿಂಗ್ ಅಂಡ್ ಲೈಟ್ ಶಾಪಿಂಗ್ ಅಂಡ್ ತಿರುಗಿ ಬರ್ತದೆ ಮಾಲ್ ಬಣ್ಣ ತಿರುಗಿ ಬರ್ತದೆ ಗಂಟೆ 10 ಕಾಲ ಗಾಂಡೆ ಬೇಗ ಲಕ್ಕೋಡು ಮ್ಯಾಚ್ ಉಂಟು ಟೂರ್ನಮೆಂಟ್ ಫಸ್ಟ್ ಮ್ಯಾಚ್ ಹೋಯ್ ಮ್ಯಾಚ್ ಏನು ಚಾಪಂಡು എനിക്കൊരു ഇനിക്ക് പോയി ഗൈസ് പറ്റുന്ന ഓറഞ്ച് ജ്യൂസ് എനിക്ക് വന്നല്ലേ ഓറഞ്ച് ജ്യൂസ് ഓറഞ്ചിനൊക്കെ ഉണ്ട് ചക്കര ചെയ്താലേ ഓറഞ്ച് അത് തൂക്കാം ആണ്ട് ഷോപ്പിംഗ് ആണ്ട് ಗಂಟೆ 10 ಕಾಲ ಆಂಡ್ ಲೈಟ್ ಇದು ಶಾಪಿಂಗ್ ಆಂಡ್ ಅಂದಾಲ ಶಾಪಿಂಗ್ ಮುಂದೆ ಹೋಯ್ಜಿ ಇತ್ತು ಜಾಸ್ತಿ ಉಂಟು ಮಂಚದ್ದು ಫ್ರೆಶ್ ಆರೆಂಜ್ ಜ್ಯೂಸ್ ಸ್ಕ್ವೀಸ್ಡ್. Okay guys, made in Italy game machine. And made in India varpuda comment mample. Guys, muldule orange juice undo, fresh orange juice. Press karle roll bar pa. Okay. Same sir. Press button. Press the button. Ha. It suru not time ko see button. ಇತ್ತು ನಾನು ಶುರು ಹಾಕೊಂಡು ತುಲೆ ಅದೇ ಕಾಯಿ ಆರೆಂಜ್ ಬತ್ತ ನಂಚೂರು ಬಂಗೊಂಡು ಇದನ್ನ ಬಾರಿ ಶೋಕೊಂಡು ಸ್ಟಾರ್ಟ್ ಆಂಡು ಈ ಮೆಷಿನ್ ಎಂಜಿ ಉಂಟಲ್ಲ ಹಿಂಚಾಂಡು ವಾ ಶಾಪ್ ಬರ್ತದೆ ಒಂದು ಇದೆ ಫ್ರೆಶ್ ಏರ್ಲ ಮನ್ಪುನ ಅವು ಮಿಷಿನ್ ಮಂತ್ಕೊಂಡು ಚೋರಿ ಎತ್ತದು ಒಳ್ಳೆ ಪಾರ್ದು ಕಾಟ್ ಮಂತದಲ್ಲ ಅವ್ರು ಬ್ಲೇಡ್ ಉಂಟು ಕಟ್ ಹಾಕೊಂಡು ಕಟ್ಟದಲ್ಲೇ Okay, wait one more. Next get got the next. Best quality orange, 100% hygiene. Better juice chilled at 5%. Paka high page ke. Ago se bago doga. Manji se baat da dira. Banda 250 rupayi. 250 crore. Dada. 10 gram mileage. Ale juice baat. Yes. When pardo ka orange juice enjoyando. I didn't export fresh. Oranges. Super energy work. Head. Washokun. Indule molu waste can padna. Rewards korpegi. Rewards enjoy korpegi gottujji. Khas korpera. Ado podi. Landmark daklo benefit. Ashok.
Multule Biranji. Put your bottle can here. On a waste bottle, Mulpard. Reverse corporia. Reverse into corporia. Land group the Clanji. And the had the plan. Reverse the 100 mul scan on body. Bottle party work. Okay? So, why you had the share? So, we are heading towards home. Bye bye. Jepuga. Bye. Guys, mul parking pand enjoy gottande. Huge parking. Bari mala parking guys. Anchinde ನಮ್ಮ ಜಂಪ್ ಆಗಿ ಬರ್ತೀನಲ್ಪ. Correct jump ಹಾಕಿನಿ. More than eta ಗಾಡಿ ಪಾರ್ಕ್ ಮಾಡ್ಬೋದು. ಏದು ಗಾಡಿ ಗೊತ್ತಿದ್ವಿ. More than 3,000 4,000 vehicles ಪಾರ್ಕ್ ಮಾಡ್ಬೋದು ಅದೇ. Not to put them. Level 1, level 2. ಕಾಂಪೌಂಡ್ ಅದು ಬಲೆ. ಬೆಚ್ಚ ಏನಗೋಸ್ಕರ ಒಂಚೂರು ಬೆಚ್ಚ ಅವನು. ಏನ ಸೂಪರ್. Esse ano, esse é esse college. Full parking lot, mucha unna undi. Full organized. Pide ponaga payment ku code. Eta hour free undu. Evakka payment code. Ai, ಗಾಡಿ ಗುಲ್ಗ ಬಂಡಿ ಗುಲ್ಗ